ಈಶ್ವರ ದೇವರನ್ನು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಂತೊಂದು ಆರಾಧ್ಯ ದೇವರು ಅಪ್ಪೆ ಆದಿಶಕ್ತಿಗಳ ಅಂಜನೆ ಶಿರಸ ಅಂಜನೆ ನಮಸ್ಕಾರನ ಸಲ್ಲಿಸ ಒಂದು ಅಂಜನೆ ಸದ್ಗುರು ಸಾಯಿಬಾಬೆಯನ್ನ ಪ್ರಾರ್ಥನೆ ಮಂತೊಂದು ಅಂಜನೆ ಅಪ್ಪೆ ಚಾಮುಂಡೇಶ್ವರಿ ಕ್ಷೇತ್ರ ಸಾನ್ನಿಧ್ಯದ ಅಂಜನೆ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯ ಅವನೊಂದು ಐಕ್ಯಬೋಡಾಗಂಚೆತ್ತನ ಪೂರ್ವ ಸಿದ್ಧತೆಲು ದಾದ ಮಾತ ಆವೋಡ ಐನು ಊರುದ ಪರ ಊರುದ ಸರ್ವ ಸದ್ಭಕ್ತರನ್ನು ಸೇರ್ಪಾ ಒಂದು ಅಂಜನೆ ಗಿರೀಶ್ ಕುಮಾರ್ ಯುಕೆ ಆರ್ನ ಅಂಜಲ್ಪ ಪ್ರಧಾನ ನೇತೃತ್ವ ಅಂಜನೆ ಈ ಮಾತ ಕೆಲಸ ಕಾರ್ಯಲು ಆವೊಂದು ಬರೋಣುಂಡು ಅವಾಗ ಒಂಜಿ ಕ್ಷೇತ್ರ ಅಂಜನೆ ಜೀರ್ಣೋದ್ಧಾರ ಆವಡುದಿ ತಂಡ ಅಂಚನೆ ಒರಿಯದು ಸಾಧ್ಯ ಇಜ್ಜಿ ಐಕ್ ಖಂಡಿತವಾದಲ್ಲ ಐಕ್ ಒಂಜಿ ಅನೇಕ ಜನಕ್ಲೇನ ಸಹಕಾರ ಬೋಡು ಅಂಜನೆ ಪನ್ನಲೆಕ್ಕನೆ ಐಕ್ ಆರ್ಥಿಕ ವ್ಯವಸ್ಥೆ ಬೋಡು ದೈಹಿಕವಾನಂಚಿತನ ಶ್ರಮ ಬೋರ್ಡ್ ಅಲ್ಪ ಅಂಜನೆ ಅಲ್ಪ ಮಾನಸಿಕವಾನಂಚಿತನ ಸ್ಥೈರ್ಯ ಅಲ ಬೋರ್ಡು ಪಂಡ ವರ ಒಂಜಿ ಸಭೆನ ಲೆಪ್ಪುನಗ ಅಂಜನೆ ಅಲ್ಪ ಜನ ಇಜ್ಜಿಂದಿ ತಂಡ ಅಲ್ಪ ಮಾನಸಿಕವಾನಂಚಿತನ ಸ್ಥೈರ್ಯ ಅಲ್ಪ ಕಡಿಮೆ ಆಪುಂಡು ಏರಗ ಜವಾಬ್ದಾರಿ ವಹಿಸೋನ್ನಾಕಲೆಗೆ ಅಪಕನ್ನ ಅಂಚಿತ ಮಾನಸಿಕ ಸ್ಥೈರ್ಯ ಏರು ಕೊರಡು ಬಂಡ ನಮ್ಮ ಆರಾಧನೆ ಒಂತೊಂದು ಬರ್ಪುನಂಚಿತನ ಆ ದೇವೇರಿ ಅಪ್ಪೆ ಚಾಮುಂಡೇಶ್ವರಿ ಕೊರಡು ಅವು ಖಂಡಿತವಾದೆಲ್ಲ ಗಿರೀಶರಿಗೆ ಇನಿತ ದಿನ ತಾನೇ ಅಂಜಲ್ಪ ಕೊರ್ತೇರು ಪನ್ಪುನಂಚಿತನ ವಿಶ್ವಾಸ ನಂಬಿಕೆ ಇನಿತ ಒಂಜಿ ಸಭೆನು ತೂನಾಗ ನಮಕ್ ಗೊತ್ತಾಪುಣು ಪಂಡ ನಮ್ಮ ಕ್ಷೇತ್ರದ ಅಂಜನೆ MLA ಬತ್ತೇರು ಐನೊಟ್ಟಿಗೆ ವಿಶೇಷವಾದ ಇತ್ತ ಪಂಡನ ಲೆಕ್ಕನೆ ನಮ್ಮ ಜೀರ್ಣೋದ್ಧಾರದ ಒಂಜಿ ಅಧ್ಯಕ್ಷ ಸ್ಥಾನನೇ ಏರಗ್ ಅಂಜಲ್ಪ ಮುಖ್ಯವಾದ ಆ ಒಂಜಿ ಮಾಣಿಕ್ಯ ಪನ್ಪೇರು ಆ ಮುಕುಟಗ್ ಮಾಣಿಕ್ಯ ಎತ್ತನ ಎಂಚ ಪೊರ್ಲ ಅಪಗನ ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಅವಡುಂದಿತ್ತಂಡ ಇಂಚಿತ್ತನವೇ ವ್ಯಕ್ತಿಲೆಗೆ ನಮ್ಮ ಕೊರ್ನ ಖಂಡಿತವಾದಿಲ್ಲ ಅಂಚಿತ್ತನ ಒಂಜಿ ಕ್ಷೇತ್ರ ಎಡ್ಡೆ ಪೊರ್ಲುಡ್ ಅಂಜನ ಜೀರ್ಣೋದ್ಧಾರ ಆಪುಂಡು ಐನ ಜವಾಬ್ದಾರಿನ ಅಕಲೆ ಪ್ರಾರಂಭದ ಕೊನೆಯ ಮುಟ್ಟ ಐನು ವಯಸ್ಸೊಂದು ಅಕಲೆ ಎಡ್ಡೆ ರೀತಿ ಮಲ್ಪೇರು ಪನ್ಪುನಂಚಿತ್ತನ ನಂಬಿಕೆ ನಮಕ್ ಒಂಜಿ ವ್ಯಕ್ತಿಲ ಎಡೈಪುಂಡು ಅಪಗನ ಈ ಒಂಜಿ ಕ್ಷೇತ್ರ ಅಂದತ್ತು ಏತೋ ಊರುಡು ಪರ ಊರುಡು ಅಂಜನೆ ತಂತ್ರಿಲು ಪನ್ನಲೆಕ್ಕನೆ ಅಂಜನೆ ಏತೋ ಒಂಜಿ ಜೀರ್ಣೋದ್ಧಾರದ ಒಂಜಿ ಕೆಲಸ ಕಾರ್ಯನು ವಹಿಸೊಂದಂಜತನ ಸುರೇಶ್ ಭಟ್ನಗರ ಅಂಜನೆ ಮುಖ್ಯವಾದ ಪೊರ್ಲುಡು ಅಚ್ಚುಕಟ್ಟಾದ ಆ ಕೆಲಸ ಕಾರ್ಯನ ಮಲ್ತದು ಸಮಾಜ ತೊಜ್ಪಾದೇರು ಅಂಚಿತ್ತನಾರಿಗೆ ಇನಿತ ದಿನ ತಾನಿ ಜವಾಬ್ದಾರಿನ ಕೊಡ್ತಾರೆ ಇಂದೇನಿಲ್ಲ ಆ ಪೊರ್ಲುಡು ನಿಭಾಯಿಸ ಒಂದು ಅಂಜನೆ ಪೊರ್ಲು ಮಲ್ತದ್ದು ಕೊರ್ಪೇರು ಪನ್ಪುನಂಚಿತನ ನಂಬಿಕೆಲ ಉಂಟು ಅಂಜನೆ ಮುಖ್ಯವಾದ ಬೊಕ್ಕ ಸಂತೋಷ್ ಕುಮಾರ್ ಬೋಳಿಯಾರು ಆರೆಗ್ಲ ಜವಾಬ್ದಾರಿನ ಕೊಡ್ತನು ಐನ ಒಟ್ಟಿಗೆ ಐಕ್ಯ ಬೋರ್ಡಾಯನಂಚಿತ್ರ ಮಾತ ಸಮಿತಿಗೆ ಒಂಜೊಂಜಿ ಅಧ್ಯಕ್ಷರೇನು ಸಂಚಾಲಕರೇನು ಆತನ ಮುಖ್ಯವಾದ ಕಾರ್ಯದರ್ಶಿಲೇನು ಮಾತ ಕೊಡ್ತನು ವಿಶೇಷವಾದ ಒಂಜಿ ಮಾತ ಒಂಜಿ ಕ್ಷೇತ್ರೋಡು ಮಾತ ಮೂಲು ಸಂಘ ಸಂಸ್ಥೆ ಮಂದಿರ ಆತನ ಒವ್ವೇ ಒಂಜಿ ನಿರ್ಮಾಣಡ್ ನಮಕ್ ದುಂಬು ತೋಜನಂಚಿತ್ತ ವ್ಯಕ್ತಿ ಏರನ್ ಪನ್ನಂಡ ಸತೀಶ್ ದೀಪಮ್ ಆರ್ನ ಕೆಲಸ ಕಾರ್ಯ ಎದುರು ತೋಜನೆಲಕ್ಕೆ ಇಪ್ಪುಜಾರ್ನ ಓಲ ಆರು ವ್ಯಕ್ತಿ ಎದುರು ಇಪ್ಪುಜೇರಿ ಆರು ಪಿರವುಡು ಉಂತುದು ಮಾತ ಕೆಲಸ ಕಾರ್ಯ ಮಾತ ಮಲ್ಪಿಯರಾರು ಆರ್ನ ಅಲ್ಪ ಏತು ಮಹತ್ವಂಡ ಆರ್ನ ಒಂಜಿ ಕೆಲಸ ಕಾರ್ಯ ಅವು ಬೊಕ್ಕ ನಮಕ್ ಅನುಭವಕ್ಕೆ ಬರ್ಪುಂಡು ಪ್ರಥಮವಾದ ಅನುಭವಕ್ಕೆ ಬರ್ಪುಜಿ ನಮಕ್ ಗೊತ್ತಾಪುಜಿ ಪಂಡ ಆರ್ನ ಅವಶ್ಯಕತೆ ಏತು ಉಂಡು ಬಂಡದು ನಮಕ್ ಬೊಕ್ಕ ಕೆಲಸ ಕಾರ್ಯಗಳು ಮಾತ ಆವೊಂದು ಬಂದಾಗ ಬರ್ಪುಂಡು ಅವಾಗಂಡ ಅಂಚಿತ್ತನ ಆರ್ನ ಸಹಕಾರಲ ಅಂಜನೆ ಈ ಕ್ಷೇತ್ರ ಗುಂಡು ನನ್ನಲ್ಲ ಇಪ್ಪಡನ್ನು ಬಂಡದು ಅಂಜನೆ 29 ತಾರೀಕಿಗೆ ಈ ಬ್ರಹ್ಮಕಲಶದ ದಾದ ನಮಕ್ ಪ್ರಾಯಶ್ಚಿತಾದಿ ಅಂಜಲ್ಪ ಮುಖ್ಯವಾದ ಕಾರ್ಯಕ್ರಮಲೇನು ಮಲ್ತೊಂದು ಪ್ರಾರಂಭ ಆಪುಂಡು 5 ಒಂಜಿ ತಾರೀಕು ಮುಟ್ಟ ಈ ಮೂಜಿ ದಿನತ್ತ ಒಂಜಿ ಬ್ರಹ್ಮಕಲಶದ ಬೇತೆ ಬೇತೆ ವೈದಿಕ ಕಾರ್ಯಕ್ರಮದ ಒಟ್ಟಿಗೆ ಸಾಂಸ್ಕೃತಿಕ ಧಾರ್ಮಿಕ ಕಾರ್ಯಕ್ರಮದ ಒಟ್ಟಿಗೆ ನಡತೊಂದು ಉಂಡು ಐನ ಒಟ್ಟಿಗೆ ವರ್ಷದ ಅಂಜಲ್ಪ ಮುಖ್ಯವಾದ ಸೇವೆ ಪಂಡದು ಪಿರ ಒಂಜಿ ತಾರೀಕಿಗೆ 2 ತಾರೀಕಿಗೆ ಇಂಚ ಒಟ್ಟಿಗೆ 5 ದಿನದ ಕಾರ್ಯಕ್ರಮಲು ಮೂಲ ಆ ಒಂದು ಪೋರೆ ಉಂಡು ಮುಖ್ಯವಾದ 1982ನೇ ವಿಷವೀಡ್ ಒಂಜಿ ಎಲ್ಯ ಕಟ್ಟೆಡ್ ಇತ್ತನಂಚೆತ್ತನ ಆರಾಧನೆ ಮಂತೊಂದು ಇತ್ತನಂಚೆತ್ತನ ಈ ಒಂಜಿ ಚಾಮುಂಡೇಶ್ವರಿಲ ಕತ್ತಲೆ ಕಾನದ ಗುಳಿಗೆ ಅಂಚನೆ ಮುಖ್ಯವಾದ ಕೊರಗಜ್ಜನ ಸಾನ್ನಿಧ್ಯ ಕೊರಗ ತನ್ನಿಯ ಸಾನ್ನಿಧ್ಯ ದೆನ್ ಪುನರ್ ಪ್ರತಿಷ್ಠಾಪನೆ ಮಲ್ಪೊಡು ಪನ್ಪುನಂಚೆತ್ತನ ಒಂಜಿ ಪ್ರೇರಣೆ ಸಂಕಲ್ಪ ಮುಖ್ಯವಾದ ಪ್ರಥಮವಾದ ಕುಸುಮಗೆ ಬತ್ತಂಡು ಅಂಜನೆ ಗಿರೀಶ್ ಕುಮಾರ್ನ ಮಾತ್ರ ಕುಸುಮ ಆರೆಗೆ ಬತ್ತಂಡು ಅಂಚನೆ ಆರೆಗೆ ಮಾನಸಿಕವಾದ ದೈಹಿಕವಾದ ಅಪ್ಪೆನ ಒಂಜಿ ಪ್ರೇರಣೆ ಅಂಜಲ್ಪ ಆರ್ನ ಮುಖೇನವಾದ ಪ್ರಕಟ ಅಂದವು ಅಪ್ಪೆ
ಚಾಮುಂಡೇಶ್ವರಿ ಆ ಪ್ರಕಟ ಅದು ದಾದ ಅನ್ನು ಪಂಡ ಆರೆಗೆ ಆರ್ನ ಸಂಸಾರಗ ಅತ್ತಂದೆ ಏತೋ ಊರ್ದ ಪರ ಊರ್ದ ಭಕ್ತರ್ನ ಕಷ್ಟಗ ಕಾರ್ಪಣ್ಯಗ ಪರಿಹಾರ ರೂಪವಾದ ಅಲ್ಪ ಒಂಜಿ ಪುಂಡಿ ಪ್ರಸಾದನ ಸ್ವೀಕಾರ ಮಂತನಲ್ಪ ಅಕ್ನ ಕಷ್ಟನು ಮಾತ ಪರಿಹಾರ ಒಂದು ಬರ್ತಂದೆ ಅಂಚದ ಮಾತೆರೆಗಳ ಮೂಲ ಊರ್ದ ಪರ ಊರ್ದಕಲೆಗೆ ಮೂಲ ಚಾಮುಂಡೇಶ್ವರನ ಒಂಜಿ ಸಾನ್ನಿಧ್ಯದ ಗುರುತು ಉಂಡು ಪನ್ಪುನಂಚಿತ್ರ ಮಾತೆರೆಗಳ ಗೊತ್ತಾನೆ ಆ ಮೂಲಕವಾದ ಮೂಲ ಶಿಥಿಲಾ ವ್ಯವಸ್ಥೆಗೆ ಬನ್ನಗ ಒಂಜಿ 82 ಆರಾಧನೆ ಮಂತೊಂಬತ್ತು ನಾ ಒಂಜಿ ದಾದ ಸಾನ್ನಿಧ್ಯ ಅವು ಶಿಥಿಲ ವ್ಯವಸ್ಥೆಗೆ ಬಂದಾಗ ಇನ್ನು ಜೀರ್ಣೋದ್ಧಾರ ಮಲ್ಪೋಡು ನಂಚಿತ್ರ ಸಂಕಲ್ಪ ಇತ್ತನಂದಿತ್ತನಲ್ಲ ಐಕ್ ದೈವ ದೇವರನೊಂಜಿ ಪ್ರೇರಣತೆ ಒಟ್ಟಿಗೆ ಆರ್ಥಿಕವನಂಚಿತ್ರ ವ್ಯವಸ್ಥೆ ಬೋಡು ಅಂಜನೆ ಜನಕ್ಲೇನ ಸಹಾಯ ಸಹಕಾರ ಬೋಡು ಅವು ಮಾತ ವಾರೀತಿ ತಿಕೊಂಡು ಪನ್ಪುನಂಚಿತ್ತನ ನಮಕ್ಕೂ ಗೊತ್ತಾಯಿಜಿನಿತ್ತಂದ ನಮಗೆ ಐಕ್ ಪ್ರಶ್ನಾರೂಪವಾದ ಗೋಪ ಅವಾಗನ್ನ ಐಕ್ ದಿನೇಶ್ ಪಣಿಕರನ್ ದೈವಜ್ಞರನ್ನು ಲೆಪ್ಪಾದ ಐಕಬೋಡಾಯನಂಚಿತ್ರ ಆರೂಢ ಪ್ರಶ್ನೆನ ಅತನ ಸ್ವರ್ಣ ಪ್ರಶ್ನೆನ ಅಷ್ಟಮಂಗಲ ಪ್ರಶ್ನೆನ ಇಂಜ ಮಾತ ದೀದ್ ಮೂಲು ಅನೇಕ ರೀತಿಯ ಚಿಂತನೆ ಮಂತದ್ ದುಂಬುಗು ಆ ರೀತಿಯ ಪೋಂಡ ಈ ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಆದ ಅಂಜನೆ ಮಾತ ಊರ್ದ ಪರ ಊರ್ದ ಭಕ್ತರಿಗೆ ಅಂಜಲ್ಪ ಮುಖ್ಯವಾದ ಎಡ್ಡೆ ಒಂಜಿ ಮೂಲ ಭತ್ತದ ಕೈ ಮುಗ್ಯರೆ ಅಕ್ಲ ಕಷ್ಟನ ಪರಿಹಾರ ಮಂತೊಣ್ಯರೆ ಅತನ ಅಕ್ಲಿಗೆ ಪೂಜೆ ಪುನಸ್ಕಾರ ಕೊರಿಯರೆ ಆ ರೀತಿ ಒಂಜಿ ಕ್ಷೇತ್ರ ಆವು ಐಕ ಬೋಡಾನಂಚಿತ್ರ ಮಾರ್ಗದರ್ಶನ ಮಾತ ಪ್ರಶ್ನೆದ ದೈವಜ್ಞರು ಐಕ ಪಂಡೊಂದು ಬತ್ತೇರು ಆ ಮುಖೇನವಾದ ಒಂಜಿ 4 ವರ್ಷದ ದುಮ್ಮು ಐಕೆ ಪುನರಪಿಯವರ ಐನ ಇನ್ನು ಪಿರ ಜೀರ್ಣೋದ್ಧಾರ ಅಂತೇಳಿ ಅಂಜನೆ ಮುಖ್ಯವಾದ ಈ ಒಂಜಿ ವರ್ಷದ ದುಂಬು ನೆಕ್ ಶಿಲಾನ್ಯಾಸ ಮಂತದ್ ಈ ಒಂಜಿ ಕ್ಷೇತ್ರ ಬೋಡಾನಂಚಿತ್ರ ಮಾತ ಕೆಲಸ ಕಾರ್ಯನು ಮಂತೊಂದು ಬನ್ನಗ ಇತ್ತೆ ಒಂಜಿ 90% ಅಂಜನೆ ಐನ ಕೆಲಸ ಕಾರ್ಯಗಳು ಮಾತ ಆ ಒಂದು ಬೈದನ್ ಪೂರ್ಣ ಅಂಜನೆ ಮುಖ್ಯವಾದ ಗಿರೀಶ್ ಇವಕ್ಕೆ ಗಿರೀಶ್ ಕುಮಾರ್ನ ಒಂಜಿ ನೇತೃತ್ವಡ್ ಐಕ ಬೋಡಾನಂಚಿತ್ರ ಆರ್ಥಿಕ ವ್ಯವಸ್ಥೆಯನ್ನ ಆರೇ ಪಾಡೊಂದು ಮಂತೊಂದು ಬೈದೇರು ಅಂಜನೆ ನನ್ನದಿ ಮಿತ್ ಈ ಆಪುನಂಚಿತ್ರ ದಾದ ಕಾರ್ಯಕ್ರಮ ಉಂಡು ಒಂದು ಪೊರ್ಲುಡು ಎಡ್ಡೆ ರೀತಿ ಆವಡು ನಿರ್ವಿಘ್ನವಾದ ಅಂಜನೆ ಒಬ್ಬೇ ರೀತಿಯ ವಿಘ್ನದ ಅಂತೆ ಪೊರ್ಲುಡು ಎಡ್ಡೆ ರೀತಿ ಈ ಕಾರ್ಯಕ್ರಮ ಮಾತ ಅಚ್ಚುಕಟ್ಟಾದ ಆವುಡು ಪನ್ಪುನಂಚಿತ್ತನ ಸದುದ್ದೇಶನ ಮಾತದ ಇಡೊಂದು ಇನ್ನಿತ ದಿನ ತಾನೇ ನೆಕ್ಕ ಬೋಡಾನಂಚಿತ್ರ ತಂತ್ರಿ ವರಿಯರು ನಮ್ಮ ಆತ್ಮೀಯರು ಪ್ರಕಾಶ್ ಒಳ್ಳ ಅಂಜನೆ ಮುಖ್ಯವಾದ ಅವೇ ರೀತಿ ಐಕ ಬೋಡಾನಂಚಿತ್ತನ ನಮ್ಮ ಜೀರುಂಬ ಭಗವತಿ ಕ್ಷೇತ್ರದ ಒಂಜಿ ಅಧ್ಯಕ್ಷರಾನಂಚಿತ್ತನ ಸುರೇಶ್ ಭಟ್ನಗರ ಅಂಜನೆ ಸಂತೋಷ್ ಕುಮಾರ್ ಬೋಳಿಯಾರ್ ಅಂಜನೆ ನಮ್ಮ ಭಾಸ್ಕರ್ ಪೂಜಾರ್ಲು ಅಂಜನೆ ಇಂಬೇರ್ನ ಮಾತ ಒಂಜಿ ಕಾರ್ಯದರ್ಶಿ ಅಂಜನೆ ಮಾರ್ಗದರ್ಶನ ರೋಹಿತ್ ಇರ್ಲೇರು ಅನೇಕ ಅನುಭವ ಇತ್ತನ ರೈಟ್ ಅಂಜನೆ ಗುರಿಕಾರ್ ನಮ್ಮ ಒಬ್ಬಸ್ವಾಮಿ ದೈವಸ್ಥಾನದ ಗುರಿಕಾರ್ ರಾಜು ಗುರಿಕಾರ್ ಮೇರೇನು ಅಂಜನೆ ಅನೇಕ ರೀತಿದ ಅಂಜಲ್ಪ ಮುಖ್ಯವಾದ ಧಾರ್ಮಿಕ ನೆಟ್ ಸಂಘಟನೆ ಇತ್ತನಂಚಿತ್ತನ ಮಾತ ಸಾಮಾಜಿಕವಾದ ಕೆಲಸ ಕಾರ್ಯ ಮಂತನ ಕಲೆಗೆ ಅತನ ಏತೋ ಬ್ರಹ್ಮ ಕಲಸನ ಮಂತದ ಅನುಭವ ಇತ್ತನಂಚಿತ್ತನ ಕಲೆ ರವಿ ಗಾಂಧಿ ನಗರ ಒಳ್ಳೆಯರು ಅಂಜನೆ ಮಾತೇರ್ನೆಲ್ಲ ಸೇರ್ಸಾವುದು ಈ ಒಂಜಿ ಬ್ರಹ್ಮ ಕಲಶದ ಪೂರ್ವ ತಯಾರಿಯ ಒಂದು ಇನ್ನಿತ ದಿನ ತಾನೇ ಆಮಂತ್ರಣ ಪತ್ರಿಕೆ ಎಲ್ಲ ಬಿಡುಗಡೆ ಅಂಡ್ ಅಂಜನೆ ನನದಿ ಮಿತ್ತ ಆಪುನಂಚಿತ್ತನ ಕೆಲಸ ಕಾರ್ಯ ಪೊರ್ಲುಡು ಆದ ಅಂಜನೆ 29 1 ತಾರೀಕು ಮುಟ್ಟ ಆಪುನಂಚಿತ್ರ ಈ ಬ್ರಹ್ಮ ಕಲಶದ ಅಂಜಲ್ಪ ದಾದ ಧಾರ್ಮಿಕ ಕಾರ್ಯಕ್ರಮ ಅದನ್ನ ಪ್ರತಿಷ್ಠಾಪನೆ ಅದನ್ನ ಕಲಶಾಭಿಷೇಕ ಉಂಡ ಅವ ಮಾತ ಪೊರ್ಲುಡು ಎಡ್ಡೆ ರೀತಿ ನಡತೊಂದು ಬರಡು ಪಂಡದು ಅಪ್ಪ ಚಾಮುಂಡೇಶ್ವರಿಡ ಪ್ರಾರ್ಥನೆ ಮಂತೊಂದು ರಡ್ಡ ಪಾತೆನ ಮುಗಿತು.